ಓಂ ಶಾಂತಿ. ಮುರಳಿ ದಿನಾಂಕವಾದದ್ದು 17/7/26. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕ್ಲೆ ಇದು ಪುರುಷೋತ್ತಮಾಪನ ಸಂಗಮಗಾದುಂಡು. ಇಂದಿಟ್ಟು ಒಬ್ಬುವೆ ಪಾಪಕರ್ಮನು ಮಲ್ಪೆರಬಲ್ಲಿ. ಪ್ರಶ್ನೆ: ಸಂಗಮರುಣಿಗಳು ಜೋಕುಲು ಮಸ್ತ್ ಶ್ರೇಷ್ಠವೈನ ವಾ ಪುಣ್ಯನು ಮಲ್ತನೋರು? ಉತ್ತರ: ನಿಕ್ಲಿನ ಬಾಬನ ಸಮಾನ ಅರ್ಪಣೆ ಮಲ್ತ ಬಿಡ್ಕೊನವು ಪಂಡ ಸಂಪೂರ್ಣವಾದ ಸ್ವಾಹಾದ ಬಿಡ್ಕೊನವು ಮಸ್ತ್ ಶ್ರೇಷ್ಠವೈನ ಪುಣ್ಯ ಆದುಂಟು. ಇತ್ತೆ ನಿಕ್ಲು ಮಮತ್ವ ಮಾತೆಲ್ಲ ಬುರ್ದು ಜೋಕುಲು ಪುಲ್ಯಲ್ಲು ಇಲ್ಲು ಮಾತೆಲ್ಲ ಮರಪರು. ಇಂದೇ ನಿಕ್ಲ ವ್ರತ ಆದುಂಡು. ನಿಕುಲು ಸೈತ ನಡಿ ಪ್ರಪಂಚನೇ ಸೈತ ಲೆಕ್ಕ ನಿಕ್ಲಿತ್ತೆ ವಿಕಾರಿ ಸಂಬಂಧದ್ದು ಮುಕ್ತ ಆದುಪ್ಪರು. ಹಾಡು ಪತಂಗಳೆ ನಿಕುಲು ದಯಗ್ ಪೊತ್ತುಚಾರು ಪಂಡ ಒಂಜಿ ಪದ್ಯ ಉಂಡು. ಪತಂಗನೆ ಇದಾನೆ ಪೊತ್ತುಜಾ ಪಂಡದು. ಓಂ ಶಾಂತಿ. ಭಕ್ತಿ ಮಾರ್ಗಡು ಈ ರೀತಿ ಬಾಬನ ಮಹಿಮೆ ಮಲ್ಪುರು. ಇಂದು ಪತಂಗದ ಜ್ಯೋತಿದ ಮಹಿಮೆಯಾದುಂಡು. ಏಪ ಬಾಬ ಬರ್ಪಿರೋ ಅಪಗ ಎಂಕುಳು ದಯಗು ಬದುಕುದು ತಿಲಕನೆ ಅರ್ನ ಜೋಕ್ಲೆ ಅರಬಲ್ಲಿ ಏರೇನು ದತ್ತು ಮಲ್ತನೋರು ಅಕಲಿಗೆ ಬದುಕುದಿ ತಿಲಕನೆ ಸೈಪುನಿ ಬಂದು ಪನುಡಾಪನು. ದುಂಬು ನಿಕುಲು ಅಸುರಿ ಪರಿವಾರದಕ್ಲಾದಿತ್ತಾರು. ಇತ್ತೆ ನಿಕುಲು ಈಶ್ವರ್ಯ ಪರಿವಾರದಕ್ಲಾದುಳ್ಳಾರು. ನಿಕುಲು ಬದುಕುದಿ ತಿಲಕನೆ ಈಶ್ವರ್ಯ ಬತದು ನಿಕುಲನ್ನು ದತ್ತು ಮಲ್ತೊಂದಿರು. ಐನೇ ಶರಣಗತಿ ಬಂದು ಪಂಡ ಶರಣಗತಿ ಅಪುನಿ ಬಂದು ಪನುಡಾಪನು. ಮಹಿಮೆ ಮಲ್ಪರತ್ತೆ ಏನು ನಿನ್ನ ಆಶ್ರಯ ಬೈದೆ ಅಕಲು ಏಪ ಬರ್ಪಿರೋ ಅಪಗನೆ ಪ್ರಭುವಿನ ಆಶ್ರಯ ಬರಲಿ. ಅಕು ತನ್ನ ಶಕ್ತಿನು ತುಚ್ಪವಿರು, ಶೋಭೆಯನ್ನು ತುಚ್ಪವಿರು. ಅಕಲಂತೂ ಸರ್ವಶಕ್ತಿವಂತತ್ತೆ. ಖಂಡಿತವಾದಲ ಅಕಲಡ ಆಕರ್ಷಣೆ ಉಂಡತ್ತೆ. ಮಾತೆಲ್ಲ ಬುಡ್ಪೇರು ಅವಶ್ಯವಾದ ಏರು ಬಾಬನ ಜೋಕ್ಲಾದುಪ್ಪೇರು. ಅಕಲು ಅಸುರಿ ಸಂಪ್ರದಾಯದ ಸಂಬಂಧದ್ದು ಬೇಜಾರಾದ ಬಂದಿರು ಪನ್ಪೇರು. ಬಾಬಾ ಈ ಸಂಬಂಧ ಏಪ ಬಿಡುಗಡೆ ಆಪುಂಡೋ ಮುಲ್ಪ ಈ ಪರತ್ ಸಂಬಂಧನು ಮರಪಡಾಪುನು. ಆತ್ಮ ಏಪ ದೇಹರ್ದು ಬೇರ್ಪಾಡಾದ್ಪುಂಡೋ ಅಪಗ ಬಂಧನ ಮಾತಲ ಸಮಾಪ್ತಿ ಆಪುನು. ಈ ಸಮಯ ನಿಕುಲು ತೆರಿಯೊಂದರು ಸಾವು ಮಾತೆರಗಳಾದಲ ಉಂಡು. ಬೊಕಿ ಬಂಧನಲುಂಡೋ ಅವು ಮಾತಲ ವಿಕಾರಿ ಬಂಧನ ಅದುಂಡು. ಇತ್ತೆ ಜೋಕುಲು ನಿರ್ವಿಕಾರಿ ಸಂಬಂಧ ನಿಷ್ಠ ಮಲ್ಪಿರು. ನಿರ್ವಿಕಾರಿ ಸಂಬಂಧದುಳ್ಳರು 5 ಬೊಕ್ಕ ವಿಕಾರಿ ಸಂಬಂಧರು ತಿಗದು ಬೂರ್ದು ಕೊಡ್ಪಾರು. 5 ಬೊಕ್ಕ ಎಂಕಲ ನಿರ್ವಿಕಾರಿ ಸಂಬಂಧ ಆದುಪ್ಪುಂಡು. ಈ ಪಾತೆರಂತೂ ಏರ್ನ ಬುದ್ಧಿರ್ಲ ಪೂಜೆ ಜೋಕ್ಲೆ ಗೊತ್ತುಂಡು. ಎಂಕುಲು ಅಸುರಿ ಬಂಧನೊಡ್ದು ಮುಕ್ತಾಪನಂಚಿನ ಪುರುಷಾರ್ಥನ್ ಮಲ್ತೊಂದುಲ್ಲ. ದೇ ಕಾದು ಒರಿ ಬಾಬನೊಟ್ಟಿಗೆ ಸಂಬಂಧನು ದಿವುಡಾಪುಂಡು. ದೇ ಪಂಡ ಆ ಕಡೆ ಉಲ್ಲೆ ಒರಿ ರಾವಣಿ, ಈ ಕಡೆ ಒರಿ ರಾಮಿ ಉಳ್ಳೇರು. ಈ ಪಾತ್ರೆಗಳು ಪ್ರಪಂಚದಕ್ಲೆ ಗೊತ್ತಿಜ್ಜಿ. ಪನ್ಪುನಂತೂ ರಾಮರಾಜ್ಯ ಬೋಡು ಪನ್ಪೇರು ಅಂಡ. ಇಡೀ ಪ್ರಪಂಚ ರಾವಣ ರಾಜ್ಯದುಂಡು. ರಾಮರಾಜ್ಯದಂತೂ ಪವಿತ್ರತೆ ಸುಖ ಶಾಂತಿ ಇತ್ತು. ಅವಿತ್ತೆಚ್ಚಿ ಪನ್ಪನ್ನು ಏರ್ಲ ತೀರುಂಚೇರು ಅಂಡ ಸ್ವಯಂ ಎಂಚಿನ ಪನ್ಪೇರು ಐತ ಅನುಭವವನ್ನು ಮಲ್ಪುಚೇರು. ಗಾಯನ ಅಂತ ಅಪ್ಪುಂಡು. ಈ ಆತ್ಮ ಮಾತೆಲ್ಲ ಸೀತೆಯರಾದುಳ್ಳೇರು. ಒರಿ ಸೀತೆನ ಪಾತೆರತ್ತು, ಒರಿ ಅರ್ಜುನನ ಪಾತೆರತ್ತು, ಒರಿ ದ್ರೌಪದಿನ ಪಾತೆರತ್ತು. ಇನ್ನಂತೂ ಮಸ್ತ್ ಜಂತ ಪಾತೆರಾದುಂಡು. ಉದಾಹರಣೆನಂತೂ ಒರಿಯನನೆ ಕೊರ್ಪೇರು. ನಿಗುಲಿಗ್ಲ ಸಹ ಪನ್ಪೇರು. ನಿಗುಲು ಮಾತೆಲ್ಲ ಅರ್ಜುನನ ಸಮಾನ ಆದುಳ್ಳಾರು. ನಿಗುಲು ಪನ್ಪರು ಅರ್ಜುನನಂತೂ ಈ ಭಗೀರಥಾಯರು ಬಾಬಾ ಪನ್ಪೇರು. ಯಾನು ಸಾಧಾರಣ ವೃದ್ಧ ಶರೀರಾಯನಂಚನೆ ರಥನು ದೆತನು ಅಂಡ ಆರು ಚಿತ್ರನು ಅಕಲು ಚಿತ್ರನು ಕುದುರೆಗಾಡಿನ ತುಜ್ಪದೇರು. ಐಕ ಅಜ್ಞಾನ ಬಂದ ಪನೋಡಾಪು ಜೋಕುಲಿ ಶಾಸ್ತ್ರ ಎಂಚಿನ ಮಾತ ಉಂಡೋ ಭಕ್ತಿ ಮಾರ್ಗದ ಉಂಡು ಬಂದ ತೆರಿವೇರು. ಈ ಪಾತ್ರೆ ತೇರ್ಲ
ತೆರೆಯುವಂದ್ರೆ ಸಾಧ್ಯ ಇಚ್ಚಿ ಓಡೆ ಮುಟ್ಟ ಏಳು ದಿನೊಟ್ಟು ತಿಳುವಳಿಕೆದ ಕೋರ್ಸು ದೆತ್ತೊಂದಿರೋ ಅಡೆ ಮುಟ್ಟ ಏರ್ಲ ತೆರೆಯುವಂದ್ರೆ ಸಾಧ್ಯ ಇಚ್ಚಿ ಭಕ್ತಿ ಮಾರ್ಗನೆ ಭಿನ್ನಾದುಂಡು ಜ್ಞಾನ ಭಕ್ತಿ ಬೊಕ್ಕ ವೈರಾಗ್ಯ ಬಂದು ಮನ್ಪೇರು ವಾಸ್ತವಡು ಸನ್ಯಾಸಿನ ವೈರಾಗ್ಯದಾಲ ಸತ್ಯತ್ತು ಅಕ್ಲಂತೂ ಕಾಡಿರ್ಬೋದು 5 ಬೊಕ್ಕ ನಗರಗಳಿಗೆ ಬತ್ತದು ನಿವಾಸ ಮಲ್ಪೇರು 5 ಬೊಕ್ಕ ಮಲ್ಲ ಕಟ್ಟಡ ಅಂಚಿನ ನಿರ್ಮಾಣ ಮಲ್ಪೇರು ಎಂಕ್ಲು ಸಂಸಾರನು ಬುಡ್ತ ಬಂದು ಮನ್ಪೇರಾತೆ ನಿಖಲಾದುಂಡು ಇಡೀ ಪರತು ಪ್ರಪಂಚದೊಟ್ಟಿಗೆದ ವೈರಾಗ್ಯ ಆದುಂಡು ಇದು ಯಥಾರ್ಥವಾಯಿನ ಪಾತೆರಾದುಂಡು ಅವು ಅಲ್ಪಕಾಲದ ಪಾತೆರಾದುಂಡು ಆಯ್ನಿಡ್ದವರ ಐನು ಹಠಯೋಗ ಅಲ್ಪಕಾಲದ ವೈರಾಗ್ಯ ಬಂದು ಪನುಡಾಪುಂಡು ನೀವು ಜೋಕುಲು ತೆರೆಯುವುದರ ಈ ಪರತ್ತು ಪ್ರಪಂಚಪ್ಪನಗ ಸಮಾಪ್ತಿ ಆಪುಂಡು ಆಯ್ನಿಡ್ದವರ ಇಂದತೊಟ್ಟಿಗೆ ಅವಶ್ಯವಾದ ವೈರಾಗ್ಯ ಬರೋಡಾಪುಂಡು ಬುದ್ಧಿಲ ಸಹ ಪನ್ಪುಂಡು ಹೊಸ ಇಲ್ಲನ್ನು ನಿರ್ಮಾಣ ಆಪುಂಡು ಪಂಡ ಪರತೇನು ಬೂರ್ಪಾಡಾಪುಂಡು ಈತೆ ತಯಾರಿಯ ಒಂದುಂಡು ಕಲಿಯುಗದ ಬೊಕ್ಕ ಕೂಡ ಸತ್ಯೋಗ ಅವಶ್ಯವಾದ ಬರ್ಪುಂಡು ಈತೆಂದು ಪುರುಷೋತ್ತಮ ಸಂಗಮೆಗಾದುಂಡು ಪನ್ಪೆನಿಗಳು ತಿಳಿಯುಂದರು ಪುರುಷೋತ್ತಮ ಮಾಸಲಾಪುಂಡು ನಿಗಲವು ಇಂದು ಪುರುಷೋತ್ತಮ ಯುಗಾದುಂಡು ಪುರುಷೋತ್ತಮ ಮಾಸಡು ದಹನ ಪುಣ್ಯ ಮಲ್ತೊಂದು ಬೈದರು ನಿಗಲಂತೂ ಈ ಪುರುಷೋತ್ತಮ ಇಗೊಟ್ಟು ಸರ್ವಸ್ವನ್ಲ ಸ್ವಾಹ ಮಲ್ಪರು ಇಡೀ ಪ್ರಪಂಚನೇ ಸಹಾಯರೊಂದು ಪನ್ಪನ ಗೊತ್ತುಂಡು ಐದವರ ಇಡೀ ಪ್ರಪಂಚದ ಸರ್ವಸ್ವಲ ಸಹಾಯರಗ ಸುರೂಕೆ ಏನಂದಾಗ ಸ್ವಾಹ ಮಲ್ಪರಬಲ್ಲಿ ಇಂದಿರ್ತ ಪುಣ್ಯ ಇತ್ತು ಬರ್ಕೊಂಡು ಅವಂತೂ ಅಲ್ಪಕಾಲದ ಪುರುಷೋತ್ತಮ ಮಾಸ ಇಂದು ಅಂತೂ ಬೇಹದ ಪಾತೆರಾದುಂಡು ಪುರುಷೋತ್ತಮ ಮಾಸಡು ಮಸ್ತ್ ಕಥೆಗಳನ್ನು ಕೇಳುವರು ವ್ರತ ಉಪವಾಸನೂ ಮಲ್ಪರು ನಿಗಲವು ಇಂದು ಮಸ್ತ್ ಶ್ರೇಷ್ಠమైన ವ್ರತ ಅದುಂಡು ನಿಗಲಗಂತೂ ಪುಲ್ಯಲ್ಲು ಜೋಕುಲು ಇಲ್ಲು ವ್ಯಾಪಾರ ಇಂಚಿನ ಮಾತಲ ಉಂಡಾಂಡ ಹೃದಯದ ಮಮತ್ವ ಸಮಾಪ್ತಿ ಅದು ಹೋತುಂಡು ನಿಗಲು ಸೈತಂಡ ಇಡೀ ಪ್ರಪಂಚನೇ ಸೈತಲೆಕ ಇಂದು ಮಾತಲ ಸಮಾಪ್ತಿ ಅದು ಬಿಡ್ಕೊಂಡು ಪನ್ಪೆ ನಿಗಲು ತೆರೆಯುಂದರು ಎಂಗ್ಲು ಪುರುಷೋತ್ತಮರು ಆಯ್ರೆಗಾದ ಬಾಬನ ಜೋಕ್ಲಾದುಲ್ಲ ಸರ್ವ ಪುರುಷರುಡ ಪಂಡ ಮನುಷ್ಯರುಡ ಉತ್ತಮ ಪುರುಷಾದು ತಮ್ಮ ಎದುರು ಈ ಲಕ್ಷ್ಮೀನಾರಾಯಣ ಹೊಂದಿದರು ಬೇರೆಲ್ಲ ಉತ್ತಮರಂತೂ ಹೂವಿ ಮನುಷ್ಯರ ಸಾಧ್ಯ ಇಚ್ಚಿ ಲಕ್ಷ್ಮೀನಾರಾಯಣರ ವಿಶ್ವದ ಮಾಲೀಕಾದುಲ್ಲಿರು ನಿಗುಲ ಈ ರೀತಿಯೇ ಪುರುಷೋತ್ತಮಾಯರ ಬತ್ತದುಪ್ಪರು ಮನುಷ್ಯರು ಮಾತ್ರ ಸದ್ಗತಿಯನ್ನು ಪಡೆದರು ಮನುಷ್ಯರನ ಆತ್ಮ ಪುರುಷೋತ್ತಮರು ಆಪೇರು ಬಂದ ಕೂಡ ಅಕ್ಲೊಪ್ಪುನ ಸ್ಥಾನಲ ಆತ ಉತ್ತಮನೇ ಅದುಪ್ಪುಂಡು ಎಂಚ ಪ್ರೆಸಿಡೆಂಟ್ ಮಾತೆರ್ದಲ ಶ್ರೇಷ್ಠ ಪದವಿ ಡುಪ್ಪಲು ಆಯ್ನೆಡ್ದವರ ಆಕ್ಲು ಉಪ್ಪರೆಗಾದ ರಾಷ್ಟ್ರಪತಿ ಭವನ ತೆಗೆದರು ಅಲ್ಪ ಏತಂಜಿ ಮಲ್ಲ ಮಹಲು ಉದ್ಯಾನವನ ಇಂಚಿನ ಉಂಡು ಇನ್ನು ಮಾತಲ ಮುಲ್ಪದ ಪಾತೆರಾಂಡು ರಾಮರಾಜ್ಯನಂತ ನಿಗಲು ತಿರಿಯುಂದರು ನಿಗಲು ಸತ್ಯಯುಗಿ ಪುರುಷೋತ್ತಮರು ಅಪರು 5 ಬಗ್ಗೆ ಕಲಿಯುಗಿ ಪುರುಷೋತ್ತಮರು ಒಪ್ಪುಚಿರು ನಿಗಲು ಸತ್ಯಯುಗಿ ಪುರುಷೋತ್ತಮಾಯರ ಪುರುಷಾರ್ಥ ಮಲ್ಪಂದುಳ್ಳರು ನಿಗಲೆ ಗೊತ್ತುಂಡು ಅಲ್ಪ ಇಂಗ್ಲ ಮಹಲ್ಲು ಎಂಚಾಪುಂಡು ಎಲ್ಲೆ ರಾಮರಾಜ್ಯ ಆಪುಂಡು ನಿಗಲು ರಾಮರಾಜ್ಯಡು ಪುರುಷೋತ್ತಮಾದು ಉಪ್ಪರು ಎಂಗ್ಲು ರಾವಣ ರಾಜ್ಯ ಪರಿವರ್ತನೆ ಮಲ್ತದ ರಾಮರಾಜ್ಯನು ಸ್ಥಾಪನೆ ಮಲ್ಪ ಬಂದು ನಿಗಲು ಚಾಲೆಂಜ್ ಮಲ್ಪರು ಈತ ಚಾಲೆಂಜ್ ಮಲ್ತಿದ್ದಾರೆ ಪನ್ನಾಗ ಭವಿಷ್ಯ 25 ಜನ್ಮಗಾದು ಒರಿನೂರೇನು ಪುರುಷೋತ್ತಮಾದು ಮಲ್ಪಡ ದೇವತೆಯಲ್ಲ ಮಹಿಮೆನಂತ ಮಲ್ಪೇರು ಸರ್ವಗುಣ ಸಂಪನ್ನ ಹಿಂಸಾ ಪರಮೋದೇವಿ ದೇವತಾ ಧರ್ಮ ನೇನು ನಿಗಲು ತೆರೆಯುಂದರು ಬೊಕ್ಕ ಹೂವೆ ಮನುಷ್ಯರು ತೆರೆಯುಂದಿಸಿರು ನಿಗಲು ದುಂಬುದು ಜನ್ಮಡು ಪುರುಷೋತ್ತಮಾದುಪ್ಪರು 5 ಬೊಕ್ಕ ಏರಿಗಳ ಈ ರಾವಣ ರಾಜ್ಯ ಉಪ್ಪುಚಿರು ನಿಗಲಿಗಿತ್ತೆ ಸಂಪೂರ್ಣ ತಿಳುವಳಿಕೆ ಉಂಟು ಇದೇ ರಾವಣ ರಾಜ್ಯನೇ ಸಮಾಪ್ತಿಯ ಒಂದೊಂದು ವರ್ತಮಾನದಂತೂ ಸಮಯದ ಮಿತ್ತು ಭರವಸೆ ಹೆಚ್ಚಿ ಅಕಾಲ ಮೃತ್ಯುವಾದ ಬಿಡ್ಕೊಂಡು ಅತ್ತಂಡ ಏರ್ನೊಟ್ಟಿಗೆ ಸತ್ತುತ್ತ ಇತ್ತಂಡ ಕೊಲೆ ಮಲ್ತು ಬಿಡ್ಬೇರು ನಿಖಲನಂತೂ ಏರ್ಲ ಸಹ ಈ ರೀತಿ ಮಲ್ಪರೆ ಸಾಧ್ಯ ಇಚ್ಚಿ ನಿಖಲು ಅವಿನಾಶಿ ಪುರುಷೋತ್ತಮಾದುಳ್ಳರು ಈ ಪ್ರಪಂಚಡು ಉಪ್ಪುನಕ್ಲಂತೂ ವಿನಾಶಿ ಅಂಚನೆ ರಾವಣ ರಾಜ್ಯಡುಂಡು ಮಕ್ಕಳಿಗೆ ನಿಖಲ್ನ ದೈವಿ ರಾಜ್ಯದ ಬಗ್ಗೆ ಗೊತ್ತೇ ಇಚ್ಚಿ ಎಂಗ್ಲು ಶ್ರೀಮತದ ಆಧಾರದ ಮಿತ್ತು ತಮ್ಮ ಎಂಗ್ಲನ ದೈವಿ ಸ್ವರಾಜ್ಯದ ಸ್ಥಾಪನೆ ಮಲ್ತೊಂದುಲ್ಲ ಬಂದ ನಿಗಲು ತೀರಿಂದರು
ಏರ್ನ ಪೂಜೆ ಹಾಕೊಂಡು ಅಕುಲು ಅವಶ್ಯವಾದ ಅಂಚಿನ ಎಡ್ಡೆ ಕರ್ತವ್ಯನ ಮಲ್ತು ಹೋಗ್ಬೇರು ಪಂಪನಂತೂ ನಿಗುಲು ತೆರೆಯುಂದರು. ಉದಾಹರಣೆಗೆ ಜಗದಂಬನ ಎತ್ತಂಜಿ ಪೂಜೆ ಹಾಕೊಂಡು ಮೇರೆಗೆ ಜ್ಞಾನ ಜ್ಞಾನೇಶ್ವರಿ ಆದುಲ್ಲಿರು ನಿಗುಲು ಜಗದಂಬನ ಜೋಗುಲು ಜ್ಞಾನ ಜ್ಞಾನೇಶ್ವರಿ ಬೊಕ್ಕ ರಾಜರಾಜೇಶ್ವರಿ ಆದುಲ್ಲರು. ರಡ್ಡು ಜಂಟ ಒತ್ತಮೆರಿಯರು ಜ್ಞಾನ ಜ್ಞಾನೇಶ್ವರನ ಕೈ ತಲುಪೋದು ಮಸ್ತ್ ಪ್ರಕಾರದ ಮನೋಕಾಮನೆಯನ್ನು ತೆರಿಪವಿರು. ಮಸ್ತ್ ವಸ್ತುನು ನಟ್ವೇರು ಜಗದಂಬನ ಮಂದಿರ ಬೊಕ್ಕ ಲಕ್ಷ್ಮೀನಾರಾಯಣನ ಮಂದಿರಡು ಮಸ್ತ್ ಅಂತರ ಉಂಡು. ಜಗದಮ್ಮನ ಮಂದಿರ ಮಸ್ತ್ ಎಲ್ಲಿ ಅದುಂಡು ಎಲ್ಲಿಯ ಜಾಗೋಡೆ ಮಸ್ತ್ ಮನುಷ್ಯನ ಗುಂಪು ಸೇರುಂಡು. ಇಷ್ಟ ಮಲ್ಪರು ಶ್ರೀನಾಥನ ಮಂದಿರೋಡ್ಲ ಮಸ್ತ್ ಜನ ಸಮೂಹ ಆದುಂಡು. ಸಮೂಹ ಹೊಡುಪನ ಜನಕಲೇನು ದುಂಬು ಕಡಪಡರೆ ಕುಂಟದ ಕೋಳ್ನು ತೊಜಿಪೊಂದುಪ್ಪೇರು. ಕಲ್ಕತ್ತಡು ಕಾಳಿನ ಮಂದಿರಲ ಮಸ್ತ್ ಎಲ್ಲಿ ಅದುಂಡು ಉಳ್ಳೈಗೆ ಮಸ್ತ್ ಎಣ್ಣೆ ಬೊಕ್ಕ ನೀರುಪ್ಪುಂಡು. ಮಂದಿರದ ಉಳ್ಳೈಗೆ ಮಸ್ತ್ ಜಾಗೃತಿ ನಡ್ತೊಂದು ಪೋಡಾಪುಂಡು. ಅಲ್ಪ ಮಸ್ತ್ ಸಮೂಹ ಒಪ್ಪುಂಡು. ಲಕ್ಷ್ಮೀನಾರಾಯಣನ ಮಂದಿರ ಅಂತೂ ಮಸ್ತ್ ಮಲ್ಲ ಅದುಪ್ಪುಂಡು. ಜಗದಂಬನ ಮಂದಿರದ ಎಲ್ಲಿ ಅದುಪ್ಪುಂಡು ಬಡವೆಲತ್ತ ಐನಳದವರ ಮಂದಿರಲ ಅವು ಈ ರೀತಿ ಉಂಡು. ಆಕಳು ಸಾಹುಕಾರರುಳ್ಳರು ಅಂಡ ಮಂದಿರೋಡು ದಯಗ್ ಪಂಡ ಮಂದಿರೋಡು ಏಪೊಗಲ ಜಾತ್ರೆ ಆಪುಜಿ. ಜಗದಮ್ಮನ ಮಂದಿರೋಡು ಮಸ್ತ್ ಜಾತ್ರೆ ಆಪುಂಡು. ಪಿದೈ ಪ್ರದೇಶರೋಡು ಮಸ್ತ್ ಜನಗಳು ಬರ್ಪೇರು. ಮಹಾಲಕ್ಷ್ಮಿನ ಮಂದಿರೊಳ ಉಂಟು ಇದೇನು ನಿಗುಲು ತೆರೆಯುಂದರು. ಇಂದಿಟ್ಟು ಲಕ್ಷ್ಮಿಲ ಉಳ್ಳೇರು ಬೊಕ್ಕ ನಾರಾಯಣಲ ಉಪ್ಪೇರು ಕಂಬೈನ ರೂಪ. ಲಕ್ಷ್ಮಿ ಹಿಡಿದು ಕೇವಲ ಕಾಸನೇ ನಟ್ಪೇರು ದಯಪಂಡ ಮಹಾಲಕ್ಷ್ಮಿ ಸಿರಿವಂತಾದುಲ್ಲರತ್ತೆ. ಮುಲ್ಪ ಉಪ್ಪುನಂತೂ ಅವಿನಾಶಿ ಜ್ಞಾನರತ್ನಲು ಕಾಸುಗಾದ ಲಕ್ಷ್ಮಿನ ಕೈ ತಲುಪೋಪೇರು. ಬಾಕಿ ಮಸ್ತ್ ಆಸೆನ ದೀವಂದು ಜಗದಮ್ಮನ ಕೈ ತಲುಪೋಪೇರು. ನಿಗುಲು ಜಗದಮ್ಮನ ಜೋಗುಲಾದುಲ್ಲರು 25 ಜನ್ಮಗಾದ ನಿಗುಲು ಮಹಾತಿರ್ಲ ಮನೋಕಾಮನೆಯನ್ನು ಪೂರ್ಣ ಮಲ್ಪರು. ಒಂಜಿ ಮಹಾಮಂತ್ರದೇ ಮಹಾತಿರನ ಮನೋಕಾಮನೆಲು 25 ಜನ್ಮಗಾದ ಪೂರ್ಣ ಆಪುಂಡು. ಬೇತೆಗಳು ಮಾತ ಮಂತ್ರಲು ಇಂಚಿನ ಕೊರಪೇರು ಐಟ್ ಅರ್ಥದಾಲ ಇಚ್ಚಿ ಬಾಬಾ ತಿರುಪೇರಿ ಮಂತ್ರನು ನಿಕ್ಲೆ ಕೊರಪೆ ದಯಗು ದಯಪಂಡ ನಿಕ್ಲು ಪತಿತಾದುಲ್ಲರತ್ತೆ ಏನನ್ನು ಊರಿಗೆನು ನೆನಪು ಮಾಡ್ಪರು ಅಪಗನೆ ಪಾವನ ಆಪರು. ಆತ್ಮೋಗಿದ್ದೇನು ಬಾಬಾ ತಂದೆ ಬೇತೇರ್ಲ ಪಂಡ್ರೆ ಸಾಧ್ಯ ಇಚ್ಚಿ ಇಂದರದ ಸಿದ್ಧ ಪಂಡ ಈ ಸಹಜ ರಾಜಯೋಗನು ಓರಿ ಬಾಬನೆ ಕಲ್ಪವಿರು. ಆರ್ಯ ಮಂತ್ರನು ಕೊರ್ಪೇರು. ಈ ಮಂತ್ರನು 5,000 ವರ್ಷದ ಸುರುಕು ಕೊರತೆ ಪನ್ಪುನ ಸ್ಮೃತಿ ಬೈದನು. ಇತನಿಗಳು ಎದುರುಡು ಕುಲ್ತಾರು ಕ್ರೈಸ್ಟ್ ಇತ್ತದು ಪೋತೇರು 5 ಪ್ರಕಾರನ ಬೈಬಲ್ ಗ್ರಂಥನು ಓದೊಂದುಪ್ಪೇರು. ಅರ್ಧಾತ ಮಲ್ತುಪೈರು ಧರ್ಮದ ಸ್ಥಾಪನೆ ಮಲ್ತುಪೈರು. ಶಿವಬಾಬಾ ಎಂಚಿನ ಮಲ್ತುಪೈರು ಕೃಷ್ಣ ಎಂಚಿನ ಮಲ್ತುಪೈ ಪನ್ಪನ ನಿಗುಲು ತಿರಿಯುಂದಾರು. ಕೃಷ್ಣ ಅಂತೂ ಸತ್ಯುಗದ ರಾಜಕುಮಾರ ಆದುರ್ಲೆ ಆಯ್ನೆ 5 ಬೊಕ್ಕ ನಾರಾಯಣ ಅಪ್ಪೆ 5 ಬೊಕ್ಕ ಪುನರ್ಜನ್ಮ ಹೊಂದಿತ್ತರೊಂದು ಬೈತೇರು. ಶಿವಬಾಬಲ ಸಹ ಎಂಚಿನ ಮಲ್ತುಪೋತೇರು. ಆಯ್ನೆದವರ ಆರ್ನ ಇದು ಮಾತ ಪೂಜೆ ಇಂಚಿನ ನಡಪುಂಡು. ಈತ ನಿಗುಲು ತೆರಿಯೊಂದರು ರಾಜಯೋಗನು ಕಲ್ಪದ ಕೊರ್ದು ಪೋತೇರು. ಭಾರತನು ಸ್ವರ್ಗವಾದ ಮಲ್ತುಪೋತೇರು. ಆ ಸ್ವರ್ಗದ ಸುರುತ ನಂಬರದ ಮಾಲಿಕೆರು ಸ್ವಯಂ ಬಾಬಾದು ಪೂಜೆರು. ಶ್ರೀಕೃಷ್ಣ ಅವಶ್ಯವಾದ ಕೃಷ್ಣ ಆತ್ಮಗೂ ಓದ ಒಂದುಲ್ಲೇರು. ಪನ್ಪು ನಿಗುಲು ತೆರಿಯೊಂದು ಬುಡ್ತಾರು. ಕೃಷ್ಣನ ವಂಶಾವಳಿ ನಿಗುಲು ಕುಲ್ದಾರು. ರಾಜ ರಾಣಿನು ಮಾತಾಪಿತ ಅನ್ನದಾತ ಬಂದು ಲೆಪ್ಪೇರು. ರಾಜಸ್ಥಾನದಲ್ಲ ರಾಜಗ್ ಅನ್ನದಾತ ಪನ್ಪೇರು. ರಾಜಗ್ ಏತು ಮಾನ್ಯತೆ ಇಪ್ಪುನು. ದುಮ್ಮು ಮಾತ ದೂರಲು ರಾಜ್ಯನ ಕೈತಲು ಬರೊಂದಿತ್ತನು. ಸಭೆ ಸೇರೊಂದಿತ್ತನು. ಏರೆ ತಪ್ಪು ಮಲ್ತೊಂದಿತ್ತೇರು. ಅಕಲು ಮಸ್ತ್ ಪಶ್ಚಾತ್ತಾಪಡೊಂದಿತ್ತೇರು. ವರ್ತಮಾನಡಂತೂ ಮಸ್ತ್ ಜೈಲದ ಪಕ್ಷಿಲೆತ್ತೇರು. ಪದೇ ಪದೇ ಜೈಲಿಗೆ ಪೋಪೇರು. ಇತಿ ನಿಕುಲು ಜೋಕುಲು ಗರ್ಭ ಜೈಲು ಹೋದ ಬಲ್ಲಿ ನಿಕುಲಂತೂ ಗರ್ಭ ಮಹಲ್ಡು ಬರುಡಾಪುಂಡು. ಐನೆರದವರ ಬಾಬನು ನೆನಪು ಮಲ್ಪರು ಪಂದಿತ್ತಂಡ ವಿಕರ್ಮದ ವಿನಾಶ ಆಪುಂಡು. 5 ಬೊಕ್ಕ ಏಪುಗಳ ಗರ್ಭ ಜೈಲು ಪೋಪುಜೇರು. ಅಲ್ಪ ಪಾಪಲ ಆಪುಜಿ ಮಾತೆರ್ಲ ಗರ್ಭ ಮಹಲ್ಡುಪ್ಪೇರು. ಕೇವಲ ಕಡಿಮೆ ಪುರುಷಾರ್ಥದ ಕಾರಣ ಕಡಿಮೆ ಪದವಿಯನ್ನು ಪಡೆಪೇರು. ಶ್ರೇಷ್ಠ ಪದವಿ ತಿನ್ನಕ್ಲಿಗೆ
ಸುಕಲ ಮಸ್ತ್ ಉಪ್ಪುಂಡು. ಮುಲ್ಪಂತು ಕೇವಲ 5 ವರ್ಷಗಾದ ಗವರ್ನರ್ ಪ್ರೆಸಿಡೆಂಟ್ ನಿಮಿತ್ತಾದ ಮಲ್ಪೇರು. ನಿಕ್ಲಿಂದೇನು ತೆರಿಪವಲಿ ಭಾರತನೇ ದೈವಿ ರಾಜಸ್ಥಾನ ಆದಿತ್ತು. ನಿತ್ತಂತೂ ರಾಜಸ್ಥಾನಲ ಇಜ್ಜಿ ಬೊಕ್ಕ ರಾಜರಾಣಿಲ ಇಜ್ಜಿ ದುಂಬು ಎರಾಂಡಲ ಸರ್ಕಾರವು ಕಾಸನ್ನು ಕೊರಂದಿತ್ತೇರಿಂದಿತ್ತೆಂಡ ಮಹಾರಾಜ ಮಹಾರಾಣಿ ಪನ್ಪನ ಬಿರುದು ತೆಗೆದು ಬಿಡುದಿತ್ತೆಂಡು. ಮುಲ್ಪಂತು ನಿಖಲ ವಿದ್ಯಾಭ್ಯಾಸ ಉಂಡು. ಈ ಪ್ರಪಂಚದ ವಿದ್ಯಾಭ್ಯಾಸದ ಏಪಗಳ ರಾಜರಾಣಿ ಅಪ್ಪಚಿರು. ನಿಖಲ ಮುಲ್ಪ ಗುರಿ ಉದ್ದೇಶ ಉಂಡು. ಈ ವಿದ್ಯಾಭ್ಯಾಸದ ನಿಖಲು ವಿಶ್ವದ ಮಹಾರಾಜ ಮಹಾರಾಣಿ ಅಪ್ಪರು ಕೇವಲ ರಾಜರಾಣಿ ಅರ್ಥ. ರಾಜರಾಣಿನ ಬಿರುದಂತೂ ತ್ರಯತೋರ್ದ ಶುರುವಾಕೊಂಡು ನಿಖಲಿತ್ತ ಜ್ಞಾನೇಶ್ವರಿ ಅಪ್ಪರು 5 ಬೊಕ್ಕ ರಾಜರಾಜೇಶ್ವರಿ ಅಪ್ಪರು ಆ ರೀತಿ ಮಲ್ಪನಾರಿಯರು. ಈಶ್ವರ ಎಂಚ ರಾಜಯೋಗ ಬೊಕ್ಕ ಜ್ಞಾನದ ರಾಜ್ಯ ಭಾಗ್ಯನು ಬಾಬನ ನೆನಪು ಮಲ್ಪಡಾಕೊಂಡು ಬಾಬಾ ನಿಖಲಿನ ಸ್ವರ್ಗದ ಮಾಲೀಕಾದ ಮಲ್ಪಿರು. ಇಂದುವಂತೂ ಮಸ್ತ್ ಸಹಜ ಆದುಂಡತ್ತೆ. ಸ್ವರ್ಗದ ಸ್ಥಾಪನೆ ಮಲ್ಪನಾರಂತೂ ಗಾಡ್ ಫಾದರ್ ಆದುಲ್ಲಿರು. ಸ್ವರ್ಗದ ಸ್ಥಾಪನೆ ಮಲ್ಪಚಿರು. ಅಕಲಿಗೆ ಈ ಪದವಿ ಎಲ್ಲ ಸಹ ಅವಶ್ಯವಾದ ಸಂಗಮಡೆ ತೆಗೆದುಕೊಂಡು ಆಯ್ನದವರ ಇಂದಿನ ಸೌಭಾಗ್ಯಶಾಲಿ ಕಲ್ಯಾಣಕಾರಿ ಸಂಗಮಿಗ ಬಂದ ಬನೋಡ ವಾ ಬಾಬಾ ಎತ್ತೊಂಜಿ ಜೋಕುಲ ಕಲ್ಯಾಣ ಮಲ್ಪೇರು. ಆರೆ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು. ಪನ್ಪುಲ್ಲ ಸಹ ಪರಂಪಿತ ಪರಮಾತ್ಮ ಹೊಸ ಪ್ರಪಂಚ ರಚನೆ ಮಲ್ಪೇರು ಬಂದು ಪನ್ಪೇರು. ಅಂಡೈಟ್ ಏರು ರಾಜ್ಯಾಡಳಿತ ಮಲ್ಪೇರು ಪನ್ಪ ಎರಕಲು ತೇಲಿಸಿ ನಿಗಲು ವೈಕಿ ರಾಮರಾಜ್ಯ ಬಂದು ಬನೋಡ ಪನ್ಪೇನು ತೇಲಿಯುಂದರು. ಅಕ್ಲಂತೂ ರಾಮರಾಜ್ಯದ ಸಮಯ ಲಕ್ಷಾಂತರ ವರ್ಷಲು ಬಂದು ಪಣದು ಹುಟ್ಟುತ್ತೇರು. ಪಂಡು ಹೇಳಿಕೆ ಕೊಡ್ತೀರು. ಕಲಿಯುಗಕ್ಕೂ 40,000 ವರ್ಷಲು ಬಂದು ಪಣದು ಬಿಡ್ತೀರು. ಬಾಬಾ ಪನ್ಪೇರು ಯಾನು ಬರ್ಪಣೆ ಸಂಗಮುಡು ಬತ್ತದು ಬ್ರಹ್ಮನ ಮೂಲಕ ವಿಷ್ಣುಪುರಿತ ಸ್ಥಾಪನೆ ಮಲ್ಪ. ಸತ್ಯನಾರಾಯಣ ಕಥೆಲ ಸಹ ಇಂದು ಯಾದುಂಡು. ಸತ್ಯಗೊಟ್ಟು ನಿಗಲು ಲಕ್ಷ್ಮೀನಾರಾಯಣನ ಸರ್ವಗುಣ ಸಂಪನ್ನ ಆಪರು. 5 ಬೊಕ್ಕ ಕಲೆಗಳು ಕಡಿಮೆ ಅಂದು ಹೋಗುಂಡು. ಏಪ ಸ್ಥಾಪನೆ ಆಪುಂಡು ಅಪಗನೆ ಹೊಸ ವೃಕ್ಷ ಆಪುಂಡು. ಹೊಸ ಇಲ್ಲದ ನಿರ್ಮಾಣ ಆಪುಂಡು ಪಂಡ ಹೊಸ ಪಂದು ಪನೋಡಾಪುಂಡು. ನಿಗುಲ ಸಹ ಸತ್ಯಗೊಟ್ಟು ಬರ್ಪರಂದಿತ್ತಂಡ ಹೊಸ ರಾಜಧಾನಿ ಆಪುಂಡು. 5 ಬೊಕ್ಕ ಕಲೆಗಳು ಕಡಿಮೆ ಅಂದು ಹೋಗುಂಡು. ಸ್ಥಾಪನೆ ಮುಲ್ಪನೆ ಆಪುಂಡು. ಈ ಅದ್ಭುತವೈನ ಪಾತ್ರೆಗಳು ಎರಡನೇ ಬುದ್ಧಿರ್ಲ ಇಚ್ಚಿ ಆಯ್ನದವರ ಬಾಬಾ ತಿರುಪದಿರು ಮಾತ ಆತ್ಮಗಾದ ಈ ಯುಗ ಪುರುಷೋತ್ತಮ ಆಪುನ ಯುಗ ಆದುಂಡು. ಜೀವನ್ ಮುಕ್ತಿಗೆ ಪುರುಷೋತ್ತಮ ಬಂದ ಪನೋಡಾಕೊಂಡು ಜೀವನ ಬಂಧನ ಪುರುಷೋತ್ತಮ ಬಂದ ಪನ್ಪಚೇರು. ಈ ಸಮಯದಂತೂ ಮಾತೆಲ್ಲ ಜೀವನ ಬಂಧನೊಡಲಿರು. ಬಾಬಾ ಬತ್ತ ಮಾತೆಲ್ಲ ಜೀವನ್ ಮುಕ್ತಾದ ಮಲ್ಪೇರು. ಈಗಲೂ ಅರ್ಧಕಲ್ಪಗಾದ ಜೀವನ್ ಮುಕ್ತ ಅದು 5 ಬೊಕ್ಕ ಜೀವನ ಬಂಧನೊಡು ಇಂದಿನಂತೂ ನಿಗುಲು ತೇರಿಯುಂದರು. ನಿಖಲ ಈ ವ್ರತ ಉಪವಾಸ ಮಾತರ ಎಂಚಿನಾದುಂಡು. ಬಾಬಾ ಬತ್ತದ ವ್ರತ ಮಲ್ಪದಿರು ಅಂಡ ಅವು ಆಹಾರ ಪಾನೀಯದ ಪಾತ್ರತ್ತು ಮಾತ ಕಾರ್ಯಂಲ ಮಲ್ಪಲೆ ಕೇವಲ ಬಾಬನ ನೆನಪು ಮಲ್ಪಲೆ ಬೊಕ್ಕ ಪವಿತ್ರಾಲೆ. ಪುರುಷೋತ್ತಮ ಮಾಸಡು ಮಸ್ತ್ ಜನ ಪವಿತ್ರಾದಲ ಒಪ್ಪಿರು. ವಾಸ್ತವಡು ಈ ಪುರುಷೋತ್ತಮ ಯುಗತ ಮಾನ್ಯತೆ ಉಂಡು. ಆಯ್ನದವರ ನಿಖಲಿಗೆ ಏತು ಖುಷಿ ಅಂಚಿನ ನಶೆ ಉಂಡಾದುಂಡು. ಇತ ನಿಖಲ ಒವ್ವೆ ಪಾಪಕರ್ಮಲು ಆಯ್ರಬಲ್ಲಿ ದಯಪಂಡ ನಿಖಲು ಪುರುಷೋತ್ತಮರು ಆಹುದುಲ್ಲರು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ. ಆತ್ಮಿಕ ಜೋಕ್ಲಿರ್ತು ಆತ್ಮಿಕ ಬಾಬಾಗ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ್ ಒಂಜೆ ಪುರುಷೋತ್ತಮ ಇಗೊಟ್ಟು ಜೀವನ್ ಮುಕ್ತ ಆಯ್ರೆಗಾದ ಪುಣ್ಯ ಕರ್ಮನು ಮಲ್ಪಡಾಪುಂಡು. ಅವಶ್ಯವಾದ ಪವಿತ್ರ ದಿಪ್ಪಡಾಪುಂಡು. ಇಲ್ಲು ವ್ಯವಹಾರ ಇಂಚಿನ ಮಾತಲ ಎತ್ತುಂಡಲ ಮನಪೂರ್ವಕವಾದ ಮಮ್ಮತ್ತ ಸಮಾಪ್ತಿ ಮಲ್ಪಡಾಪುಂಡು. 2 ಶ್ರೀಮತಲೆ ಕಥಮ್ಮ ತನು ಮನ ಧನದ ದೈವಿ ರಾಜ್ಯನು ಸ್ಥಾಪನೆ ಮಲ್ಪಡಾಪುಂಡು. ಪುರುಷೋತ್ತಮಾದ ಮಲ್ಪನಂಚಿನ ಸೇವೆ ಮಲ್ಪಡಾಪುಂಡು. ವರದಾನ ಸಹಯೋಗದ ಮೂಲಕ ಸ್ವಯಂನ ಸಹಯೋಗಿಯಾದ ಮಲ್ತೊನ್ನಂಚಿನ ನಿರಂತರ ಯೋಗಿ ಭವ. ಸಂಗಮಿಗೊಟ್ಟು ಬಾಬನ ಸಹಯೋಗಿ ಆಪನನೆ ಸಹಜ ಯೋಗಿ ಆಪನ ವಿಧಿಯಾದುಂಡು. ಏರ್ನ ಪ್ರತಿ ಸಂಕಲ್ಪ ಶಬ್ದ ಅಂಚಿನ ಕರ್ಮ ಬಾಬನ ಆತಂಡ ತಮ್ಮ ರಾಜ್ಯದ ಸ್ಥಾಪನೆದ ಕರ್ತವ್ಯವನ್ನು ಸಹಯೋಗಿ ಆದುಪ್ಪನವು ಆಕಲಿಗೆ ಜ್ಞಾನಿ ಯೋಗಿ ಆತ್ಮ ಅಂಚೆನೆ ಸತ್ಯ ಸೇವಾಧಾರಿ ಬಂದು ಪನೋಡಾಪುಂಡು. ಮನಸ್ಸರದು ಆವಂದಿತ್ತಂಡ ತನವದು ಪಂಡ ಶರೀರದು ಆವಂದಿತ್ತಂಡ ಕಾಸರದು ಆವಂದಿತ್ತಂಡ ಒಯ್ಟು ಸಹಯೋಗಿ ಆವಲ್ಯೋ ಐಟು ಸಹಯೋಗಿ ಅಲೆ. ಇದು ಸಹ ಯೋಗ ಆದುಂಡು. ಏಪ ನಿಕುಲು ಬಾಬನ ಜೋಕ್ಲೆ ಆದುಲ್ಲರು
ಐದವರ ಬಾಬಾ ಅಂಚನೆ ನಿಕುಲು ಮೂಜಿನೆಕುಲೆ ಇಜ್ಜಿ ಬಾಬಾ ಬೊಕ್ಕ ನಿಕುಲು 2 ಜನ ಬುಂಡ 3 ಜನಕುಲು ಇಜ್ಜಿ ನೆರೆದು ನಿರಂತರ ಯೋಗಿ ಆದ ಉಡುಪಾರು. ಸ್ಲೋಗನ್: ಸಂಗಮುಡು ಸಹನೆ ಮಲ್ಪುನ ಪಂಡ ಸೈಪುರನೆ ಸ್ವರ್ಗದ ರಾಜ್ಯಂತೆ ಆದುಂಡು. ಅವ್ಯಕ್ತ ಸೂಚನೆ: ಜ್ವಾಲ ಸ್ವರೂಪ ಸ್ಥಿತಿ ಇತ್ತೊಂದು ಶಕ್ತಿಶಾಲಿ ನೆನಪದ ಅನುಭವ ಮಲ್ಪಲೆ. ಸಮಯ ಪ್ರಮಾಣ ಓ ಮಾತ ಮನಸ್ಸದ ಸಂಬಂಧ ಸಂಪರ್ಕದ ಲೆಕ್ಕಾಚಾರ ಉಂಡೈನು ಜ್ವಾಲ ಸ್ವರೂಪದ ಮನಸ್ಸು ನೆನಪುಡು ಭಸ್ಮ ಮಲ್ಪಲೆ. ಲಗನ್ ಉಂಡು ಇಂದೆಟ್ ಬಾಪ್ತಾದ ಪಾಸ್ ಮಲ್ಪಿರು ಅಂಡ ಇತ್ತೆ ಲಗನಾದ ಅಗ್ನಿ ರೂಪಡು ಕನ್ಲೆ. ವಿಶ್ವಡು ಓ ಮಾತ 4 ಕಡೆ ಭ್ರಷ್ಟಾಚಾರ ಅತ್ಯಾಚಾರ ಅಗ್ನಿ ಪೊತ್ತೊಂದುಂಡು ಅವು ನಿಕುಲು ಜೋಗುಲ ಯೋಗ ಅಗ್ನಿರ್ದು ಜ್ವಾಲ ರೂಪದ ನೆನಪುಡ್ದು ಸಮಾಪ್ತಿಯಾದ ಬಡ್ಕೊಂಡು. ಅಚ್ಚ. ಓಂ ಶಾಂತಿ.